ಒತ್ತಾರೆ. ಜಾಗೆ ರಡ್ಡೆಕ್ಕರೆ ಬೈದೇರು ಲಪ್ಪೆರೆ ಜಾಗೆ ತಗುಲು ಬನ್ನಾಗ ಮಾತ ಒಮಾನ ರಿಲೀಸ್ ಆವೊಂದುಂಡು ಅಂಚಾದ ಮಾತೆರ್ಲ ಒಂಜಿ ಬಾರಿ ಖುಷಿಟ್ ಇನಿ ಫಿಲ್ಮ್ ತೂವೆರಗಿಂತ ಬರಂದುಲ್ಲೇರು ಅಂಚಾದ ಮಾತೆರ್ಲಗೆಲ ಎಂಕ್ಲು ನಮ್ಮ ಬೋಳಾರ್ನೊಟ್ಟಿಗೆ ಅಂಕಲು ಒಂದು ಒಂದೊಂದಿಲ್ಲ ಇನೋಗ್ರೇಷನ್ ಇತ್ತೆ ಆಲ್ರೆಡಿ ಆತನ 5 ಗಂಟೆದ ಶೋ ಇತ್ತೆ ಚಾಲು ಆರಿಗೊಂಡು ಕೇವಲ 10-15 ಮಿನಿಟ್ ಇಡಿತ್ತೆ ಫಿಲ್ಮ್ ಶೋ ಶುರು ಆರಿಗೊಂಡು ಒಮಾನಡ್ ಇನಿ ಎಂಕ್ಲು ಫಸ್ಟ್ ಒಮಾನ್ ರಿಲೀಸ್ ಮಾಡ್ತದಲ್ಲ ಅವಾಗ ಎಂಕ್ಲಿಗೆ ಒಂಜಿ ಹೆಮ್ಮೆದ ದಿನ ಇನಿ ಅಂಚಾದ ಮಾತೆರ್ಲ ಒಂಜಿ ಮಸ್ತ್ ಖುಷಿಟ್ ಫಿಲ್ಮ್ ತೂದು ಎಂಜಾಯ್ ಮಲ್ಪಡ್ಪಂಡು ಕೆಲವೊಂದುಲ್ಲೆ ಓಕೆ ಥ್ಯಾಂಕ್ ಯು ಧನ್ಯ ಪೂರ ಊರ್ದ ಲೆಕ್ಕನೆ ಎಂಕಲ್ ಯಾವ ಒಂದುಂಡು ಎಂಕಲ್ ಒಂಜಿ ಮಸ್ಕತ್ ಬೈದಂದು ಗೊತ್ತಾ ಒಂದು ಜಿ ಅಂಚ ಜೈ ತುಳುನಾಡು ಜೈ ತುಳುನಾಡು ಇರಪ್ಪನ ಈ ಮಸ್ಕತ್ತದ ಈ ಊರುಡು ರಡ್ಡೆಕ್ಕರೆ ಪಂಪಿನ ಈ ಒಂಜಿ ಚಲನಚಿತ್ರ ಇನಿ ಪ್ರೀಮಿಯರ್ ಶೋ ನಡೆದೊಂದುಂಡು ಬಾರಿ ಪೊರ್ಲುಡು ಪ್ರೀಮಿಯರ್ ಶೋದ ಒಂಜಿ ಉದ್ಘಾಟನೆ ಆಂಡು ನಮ್ಮ ಪೂರ ಮಸ್ಕದ ಉಡುಪುನ ಸರ್ವ ತುಳುವೆರ್ಲ ಸರ್ವ ಧರ್ಮದ ಬಾಂಧವ್ಯರ್ಲ ಒಟ್ಟಾದ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ನಡೆದು ಕೊರಿಯ ಸಂದೇಶ್ ಬಂಗೇರು ಪ್ರೊಡ್ಯೂಸ್ ಮಾಡಿನ ಸೊ ಅಂಚ ಕ್ಲಿಕ್ ರೆಡಿ ಜನ ಬೆಸ್ಟ್ ಆಫ್ ಲಕ್ ಮಾಡೋದಿಲ್ಲ ಆಲ್ ದ ಬೆಸ್ಟ್ ಫಿಲಮ್ ಬಾರಿ ತೂವರೆ ಮಸ್ತ್ ಲೈಕ್ ಆಗ್ತದೆ ನೆಟ್ಟ ಡೈರೆಕ್ಷನ್ ಪಕ್ಕ ಸ್ಟೋರಿ ಬಾರಿ ಲೈಕ್ ನಮಸ್ಕಾರ ಊರ್ದಕ್ಕೂ ಕೂಡ ಸೇರಿದು ರಡ್ಡೆಕ್ಕರೆ ತೋಂದಿಲ್ಲ ಇಂಥಲ್ಲ ಅಂಡು ಭಾರಿ ಒಂದು ಫಿಲಮ್ ಮಸ್ತ್ ಕಾಮಿಡಿ ಉಂಡು ಕೆಲಸ ಸಾಕಾಡು ವಿಶ್ ಯು ಆಲ್ ದ ಬೆಸ್ಟ್. Very good movie. I would suggest everybody to go and watch it. It's a total family entertainment. Thank you. Better movie, better direction. Sure, better time pass comedy. ಥ್ಯಾಂಕ್ ಯು ರಡ್ಡೆಕ್ರೆ ಫುಲ್ ಟೀಮ್ ಮಸ್ಕತ್ಗೆ ಬರ್ತದೆ ಮಸ್ಕತ್ ಫಸ್ಟ್ ನಿಕ್ಲ ಮೂವಿನ ರಿಲೀಸ್ ಮಂತಿನಿಗೆ ಗ್ರೇಟ್ ವರ್ಕ್ ಆ್ಯಕ್ಟಿಂಗ್ ಪೂರಕ್ನೆಲ್ಲ ಎಡ್ಡ ಆಗ್ತಂಡು ಆ್ಯಂಡ್ ಆಲ್ ದ ಬೆಸ್ಟ್ ತೋದು ಭಾರಿ ಶೋಕ್ ರೆಸ್ಪಾನ್ಸ್ ಬೈತಾರೆ ಪಿಕ್ಚರ್ ಎಲ್ಲ ಹಾಕಿ ಬೈತಾರೆ ಮಾತೆಲ್ಲ ಭಾರಿ ಆ್ಯಕ್ಟ್ ಮಾಡ್ತಾರೆ ಅರವಿಂದ್ ಅಂತೂ ಪಂಪಿನ ಬರ್ಚಿ ಭಾರಿ ಶೋಕ್ ಆಗ್ತದೆ ಓವರ್ ಆಲ್ ಈ ಪಿಕ್ಚರ್ 100 days ಹತ್ತು 5 ಜಾಸ್ತಿ ಬಲ್ಪನ ಭಾರಿ ಪೊರ್ಲುಡು ತೋಜೊಂದುಂಟು ಅಂದ ತುಳು ಇತ್ತೆ ತುಳು ಪಿಕ್ಚರ್ ಬಾರ್ಲಾಗದ ಬರೋದು ಬಂದಾಗ ಇಂಚಿನ ಎಡ್ಡೆ ತುಳು ಪಿಕ್ಚರ್ ಕೊರಡೊಂದು ಹೆಂಗೆ ಮಂಗಿ ಕೋರಿಕೆಲ್ಲ ಇಂಚಿನ ಮಲ್ತೊಂದು ಪ್ಲೇಸ್ ಫುಲ್ ಮಾತೆರ್ಲ ಗಲ್ಫ್ ಕಂಟ್ರೀಸ್ಲ ಮಾತೆರ್ಲ ಈ ಪೂರ ಪಿಕ್ಚರ್ಗೆ ಪ್ರೋತ್ಸಾಹ ಲಾಯಕರು ಕೊರ್ಪೇರು ನಿಖಲ್ ಬರೋದು ಪುಲೆ ಎಂಕಲ್ ತೋಂದು ಜೈ ರಡ್ಡೆಕ್ಕರ ಬಲ್ಲಿ 2020 ನಮ್ಮ ಈ ರಡ್ಡೆಕ್ಕರ ಬಾರಿ ಎಡ್ಡ ಪಿಕ್ಚರ್ ಅಂತ Interesting. Idatanka was the first part of the movie was really interesting. Looking forward for the next part. Pura Urda Ottu Baddu Tulu pictures support Mankodu throughout, not only in India, throughout the world. I think we all should come forward and support Tulu movie. Picture very comedy, family pura tulu. But it's a very nice treat for all the Muscat Uppunaklige. ಮಾತಾ ಊರ್ದಕ್ಕೂ ಬರ್ತಿದ್ದು ಸೇರಿದೇರು ಭಾರಿ ಗಮ್ಮತ್ತು ತಗಲೀನು ಮಾತಿರ್ತುವುದು ಪ್ರೋತ್ಸಾಹ ಕೊಟ್ಟು ಅಂಚಿನಿಂದ ಮತ್ತು ವೈಭವ ಗೌರವ ಉಡುಂದು ಮಲ್ಪುರಂದು ಪ್ರಾರ್ಥನೆ ಆಗಿ ಆಲ್ ದ ಬೆಸ್ಟ್ ಫಾರ್ ದ ಮೂವಿ ರಡ್ಡೆಕ್ಕರೆ. ನಮ್ಮ ಒಮಾನ್ ಪ್ರೀಮಿಯರ್ ಶೋ ನಡೆತಂದು ರಡ್ಡೆಕ್ಕರೆ ಅಂತ ಬಾರಿ ಮಲ್ಲ ಖುಷಿ ಬೇಲೆ ಮಾಡ್ತೇವೆ ಒಮಾನ್ ಗಲ್ಫ್ ರಾಷ್ಟ್ರ ಫಸ್ಟ್ ಟೈಮ್ ರಿಲೀಸ್ ಆಂಡ್ ತುಳು ಪಿಕ್ಚರ್ ಬಾರಿ ತುಳುನಾಡು ಜನಕ್ಕೆ ಬಾರಿ ಹೆಮ್ಮೆದ ವಿಷಯ ಒಂದೊಂದು ಅಂಡ್ ಉಂಡು ತುಳುನಾಡ್ಲ ಹೌಸ್ಫುಲ್ ಆದ ನಡಕೊಂಡು ಮತ್ತು ಗ್ಯಾರಂಟಿ ವೆರಿ ಗುಡ್ ಇಂಚನೆ ಬರೋದಿಲ್ಲ ಇಂಚನೆ ಮಂತ್ಲಿ ಒಂದೊಂದು ಫಿಲ್ಮ್ ರಿಲೀಸ್ ಆಗುತ್ತೆ ರಡ್ಡೆಕ್ಕರೆಗೆ ಜೈ ಪಾಡು ಜನ ಜೈ ರಡ್ಡೆಕ್ಕರೆ ಜೈ ಅರವಿಂದ್ ಬೋಳಾರ್ ಯಸ್ ರಡ್ಡೆಕ್ಕರೆ ಜೈ ಮತ್ತೆ ಹೇಗಿತ್ತು ರಡ್ಡೆಕ್ಕರೆ ಮೇಡಮ್ ಫುಲ್ ಎಂಟರ್ಟೈನ್ ಮೂವಿ ಜನ ಪ್ಲಸ್ ಊರೆಲ್ಲ ತೋಡು
ಇನಿದಾನೆ ಕುಸ್ಕೊಂದುಂಡು ಮನಸ್ಸಿನ ಅಸ್ಕೊಂದುಂಡು ಇನಿದಾನೆ ಕುಸ್ಕೊಂದುಂಡು ಮನಸ್ಸಿನ ಅಸ್ಕೊಂದುಂಡು ಇನಿದಾನೆ ಕುಸ್ಕೊಂದುಂಡು